ಹಾಯ್ ಫ್ರೆಂಡ್ಸ್ ಎಂಚೊಲ್ಲರು ಇನ್ನಿ ನಮ್ಮ ಬದನೆದ ಒಂಜಿ ಸ್ಪೆಷಲ್ ರೆಸಿಪಿ ಮಲ್ಪುಗ ಬದನೆ ಮಸಾಲ ಬದನೆ ತಿನ್ನನ್ನಕುಲ್ಲ ಒಂದು ಖಂಡಿತ ಇಷ್ಟಪಡ್ದು ತಿನ್ಪೇರು ಮುಲಿಯಾನು ಕಿನ್ನೆ ಬದನೆ ದೆತ್ತೊಂದೆ ಅವೇನು ಇಂಚ ಪಿರೋಡು ಕಟ್ ಮಲ್ತದೆ ತೊನ್ನೋಡು 4 ಪೀಸ್ ಮಲ್ದೆ ಬಣ್ಣಲೆಗು 2 ಚಮಚದಾತಿ ಎಣ್ಣೆ ಪಾಡ್ಲೆ ಎಣ್ಣೆ ಕಾಯಿನಾಗ ಒಂದು ಬದನೆನು ಬಿಟ್ಟು ತೀದು ಶಾಲೋ ಫ್ರೈ ಮಲ್ಪುಗ ಒಂಜಿ 5 ನಿಮಿಷ ಫ್ರೈ ಮಲ್ಪಲೆ ಕಾಲು ವಾಶಿ ಬದನೆ ಬೇಯೋಡು ನೆಟ್ಟೆ ಅರೇಂಚ ಫ್ರೈ ಮಲ್ಪಲೆ ಒಂದು ಫ್ರೈ ಮಲ್ತಂಡ ಅದು ಟೇಸ್ಟ್ ಬಾರಿ ಲಾಯ್ಕ್ ಹಾಕೊಂಡು ಮತ್ತೆ ಆಂಡು ನೆಂದೆಪ್ಪುಗ ಮತ್ತೆ ಒಂದೇ ಎಣ್ಣೆಗೆ ಒಂತೆ ಎಣ್ಣೆ ಪಾಡು ಒಂಜಿ 2 ಚಮಚದಾದ ಎಣ್ಣೆ ಕೂಡ ಪಾಡ್ಲೆ ಇದಕ್ಕೆ ಇಜಿನ್ ತಪ್ಪು ಚೆಕ್ಕೆ ಬೊಕ್ಕ ಜೀರಿಗೆ ಪಾಡ್ಗ ಒಂಜಿ 1/4 ಚಮಚ ಜೀರಿಗೆ ಯಾವು ಮತ್ತು ಫ್ರೈ ಆನಾಗ ಅದಕ್ಕೆ ನೀರುಳ್ಳಿ ಪಾಡ್ಗ 3 ನೀರುಳ್ಳಿ ಪಾಡ್ದೆ ಅನ್ಮೂಲು ಸಣ್ಣ ಕೊಚ್ಚಿದನ ಮತ್ತು ಒಂದೇನು ಫ್ರೈ ಮಲ್ಪಲೆ ನೀರುಳ್ಳಿ ಫ್ರೈ ಆವೊಂದು ಬತ್ತಲು ನೆಕ್ಕಿತ್ತೆ 1 ಚಮಚ ಶುಂಠಿ ಬೆಳ್ಳುಳ್ಳಿದ ಪೇಸ್ಟ್ ಪಾಡ್ಗ ಮತ್ತು ಒಂದು ಪಜ್ಜಿ ವಾಸನೆ ಪೋನ ಮುಟ್ಟ ಫ್ರೈ ಮಲ್ಪುಗ ಕಾಯಿಂಡು ಮಸಾಲೆ ಪಾಡ್ಗ 1 ಚಮಚ ಮುಂಚಿದ ಪುಡಿ 1/2 ಚಮಚ ಕೊತ್ತಂಬರಿದ ಪುಡಿ 1/4 ಚಮಚ ಮಂಜುಳದ ಪುಡಿ 1/2 ಚಮಚ ಗರಂ ಮಸಾಲೆ 1/4 ಚಮಚ ಜೀರಿಗೆದ ಪುಡಿ ಒಂದನ್ನು ಪೂರ ಪಾಡ್ದಿತ್ತೆ ಫ್ರೈ ಮಲ್ಪಲೆ ಒಂಚೂರು ಪೊಟ್ಟು ಇತ್ತನೆಕ್ ಟೊಮೆಟೊ ಪಾಡ್ಗ ಮುಲಿಯನ್ 2 ಟೊಮೆಟೊ ಪಾಡ್ದೆ ಸಣ್ಣ ಕೊಚ್ಚಿದ್ದು ಒಂದನ್ನು ಒಂಚೂರು ಮಿಕ್ಸ್ ಮಲ್ತದು ಬಾಯಿ ಮುಚ್ಚಿದ್ದು ಒಂಜಿ 2 ನಿಮಿಷ ಬೇಯ್ಪಲೆ ಇದು ಟೊಮೆಟೊ ಬೇಯ್ತಂಡು ನೆಕ್ಕಿತ್ತೆ ಅನ್ಮೂಲು ತಾರಾಯಿ ಪಾಡ್ದೆ ಒಂಜಿ 2-3 ಚಮಚ ತಾರಾಯಿ ಗ್ರೈಂಡ್ ಮಲ್ತದು ಪಾಡ್ದೆ ಮಿಕ್ಸಿಡ್ ಕೆಲವರು ಇದಕ್ಕೆ ನೆಲಗಡಲೆದ ಪೀಸ್ಲ ಪಾಡುವೆರು ಪಂಡ ಇಂಚ ಪೀಸ್ ಪೊಡಿ ಮಲ್ತದು ಇದಕ್ಕೆ ನೀರು ಪಾಡ್ಗ ಒಂಜಿ 2 ಕಪ್ಪದಾದ ನೀರು ಹೆಚ್ಚ ನೀರು ಪಾಡಡೆ ಉಪ್ಪು ಪಾಡ್ಗ ಮತ್ತೆ ಒಂದು ಬದನೆಯನ್ನು ನೆಟ್ಟಿದ್ದೀರಿ ನೆಟ್ಟು ಪಾಡ್ದು ಅಲ್ಲ ಇಂಚ ತೀದು ಬಾಯಿ ಮುಚ್ಚಿದ್ದು ಒಂಜಿ 10-15 ನಿಮಿಷ ಬೇಯ್ಪಗ ಜೋರ್ದಿ ಒಡೆ ಗ್ಯಾಸ್ ಅಲ್ಲಿ ಬೇಯ್ತಂಡು ಬದನೆ ಲಾಯ್ಕಡು ಬೇಯ್ದು ನಿತ್ತೆ ಮುಲು ಗಸಿ ಆಂಡು ಒಂದು ಮಲ್ತು ತುಲೆ ಭಾರಿ ರುಚಿ ಹಾಕೊಂಡು ಒಂದಿಟ್ಟು ಚಪಾತಿ ಜನ ನುಪ್ಪುಗ್ಲ ಎಟ್ಟೆ ಹಾಕೊಂಡು ಫ್ರೆಂಡ್ಸ್ ಎನ್ನ ಚಾನಲ್ನ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಥ್ಯಾಂಕ್ ಯು.